ಆಗಿ ಭಾಷೆ ಅಮೃತ ಕುಡಿಸೋ ತಾಯಾಗಿ ಭವಿಷ್ಯ ಬರೆವಂತ ತಂದೇನೂ ಆಗಿ ಬರೆವಂತ ತಂದೇನೂ ಆಗಿ ಚಂದದ ಜೀವನನ ನೀಡಿರೋ ಗುರುಗಳು ನಮ್ಮ ಗುರುಗಳು. ಮಾತಾ ವೀಕ್ಷಕ ಬಂಧುಲಿಗ್ ಬಿರುವ ಬ್ರದರ್ಸ್ ಯೂಟ್ಯೂಬ್ ಚಾನಲ್ಗೆ ಮೋಕೆಡ್ ಎದುಕೊನೊಂದು ಯಾನು ನಿಗಲ ಮೋಕೆದ ಕಾರ್ಯಕ್ರಮ ನಿರೂಪಕೆ ಅಶ್ವಥ್ ಪೂಜಾರಿ ಕಡ್ಪಾಡಿ ಅದೇ ಮಧ್ಯತ ಉಂಜಾತ್ ಪ್ರತಿಭೆಲೆನ್ ಲೋಕಗು ಪರಿಚಯ ಮಲ್ಪೊಡು ಪನ್ಪಿನ ದಿಟ್ಟೀಡ್ ಅಗಲ ದುಂಬುದ ಸಾಧನೆದ ಪಜ್ಜೆಗ್ ಬೊಲ್ಪಾವುಡು ಪನ್ಪಿನ ಅಂಗಲಾಪುಡು ಬಿರುವ ಬ್ರದರ್ಸ್ ಮುಗುಲು ಪುಟ್ಟುಪಾಡಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮನೆ ಸಾಧಕನ ನಡೆ. ಇನಿತ ಈ ಸಾಧಕನ ನಡೆ ಪನ್ಪಿನ ಕಾರ್ಯಕ್ರಮದ ಅತಿಥಿ ಏರಾದುಪ್ಪು ಪನ್ಪಿನ ನಿಗಲ ಪ್ರಶ್ನೆಗೆ ಉತ್ತರ ನಾಡೊಂದು ಪೋಂಡ ಖಂಡಿತವಾದುಲ ಒಂಜಿ ಶಿಕ್ಷಕರಾದ ರಂಗಭೂಮಿಡ್ ತನನು ತಾನು ತೊಡಗಿಸೊಂದು ಅಂಚನೆ ಸಂಘಟನೆಡ್ ಪ್ರಮುಖ ಒಂಜಿ ಕೆಲಸನು ಮಲ್ತೊಂದು ಇನ್ನಿಕಾನಗ ನಮ್ಮ ಎದುರು ಒಂಜಿ ತೋಜುನ ಅದ್ಭುತ ಪ್ರತಿಭೆ ಏರೆಂದು ಕೇಂಡ ಶ್ರೀ ಹರೀಶ್ ಪೂಜಾರಿ ಎಸ್ ಮೇರೆನ್ ಈ ಒಂಜಿ ಕಾರ್ಯಕ್ರಮಗು ಮೋಕೆಡ್ ಎದುಕೊಂದೊಂದುಲ್ಲೆ. ವೆಲ್ಕಮ್ ಟು ದಿ ಶೋ ಸರ್. ನಮಸ್ಕಾರ. ಹೆಮ್ಮೆ ಆಪುಂಡು ಇಂಚಿತ್ತಿನ ಒಂಜಿ ಪ್ರತಿಭೆಲ್ ಲೋಕೊಡು ಮಸ್ತ್ ಉಲ್ಲೇರು ಅಂಡ ಅವಿನ ಒಂಜಿ ಪರಿಚಯ ಮಲ್ಪುನ ಕೆಲಸ ಎಂಕಲ್ ಮಲ್ತೊಂದುಲ್ಲ. ಖಂಡಿತವಾದಲ್ಲ ಎಂಕಲ್ ಇರನ ಬಗ್ಗೆ ಎಂಕ್ ಹೆಮ್ಮೆ ಆಪುಂಡು. ಜೋಕ್ಲೆಗ್ ಕಲ್ಪವನ ಜೊತೆ ಅಂಚೆನೆ ಒಂಜಿ ರಂಗಭೂಮಿಡ್ ಅಂಚೆನೆ ಒಂಜಾತ್ ಸಂಘ ಸಂಸ್ಥೆದ ಬೆನೊಂದುಲ್ಲಾರು. ಸೊ ಒಂದೊಂಜಿ ಇರ್ನ ವೃತ್ತಿ ಪ್ರವೃತ್ತಿ ಅಂಚೆನೆ ಸಂಘಟನೆದೊಂಜಿ ಕೆಲಸ ವಾ ರೀತಿ ಇರ್ ಮಲ್ತೊಂದು ಬತ್ತಾರಂದ್ ಎಂಕಲೆಗೊಂಜಿ ಬುಡ್ಪಾದ ಪನ್ನಲ್ಲ ಇರ್ನ ಒಂಜಿ ಈ ಒಂಜಿ ಕಾರ್ಯವೈಖರಿ ಎಂಚಂದ್ ಎಂಕಲ ವೀಕ್ಷಕರಿಗೊಂಜಿ ಪನೋಲಿ. ಓಕೆ, ಕಿಂಜಿನಿಂಚಿಲ್ಲ ಕಡು ಬಡತನದ ಪುಟ್ಟಿನಂಚಿತ್ನೆ ನಾನು ಮಸ್ತ್ ಆಸೆలను ಮಲ್ತೊಂದು ಶಿಕ್ಷಕ ವೃತ್ತಿ ಎಂಜಿ ಕನಸಾದಿತ್ತಂದು. ಸೊ ಮಸ್ತ್ ಬಂಗ ಬುಡ್ದು ಕಲ್ತದು 10ನೇ ಕ್ಲಾಸ್ ಆವಡು 12ನೇ ಕ್ಲಾಸ್ ಆವಡು ಆ ಸಂದರ್ಭ ಶಾಲೆ ಬುಡ್ಕೊಂಚಿತ್ನ ಪರಿಸ್ಥಿತಿಲೇ ಇತ್ತಂದು. ಆಂಡಲ ಬೇತೆ ಪಿದೇ ಪೋದು ಬೆಂದು ಅಂತೆ ದೊಡ್ಡ ಬುರು ಒಟ್ಟು ಮಲ್ತದ್ದು ಕಲ್ತದು ಒಂದೇ ಆತ್ ಕೆಲಸ ಮಲ್ತಂದು 10th ಬೊಕ್ಕ PUC ಮುಗಿಪೋಯ ಬೊಕ್ಕ ಇಂಕ್ ಎಜುಕೇಶನ್ ಕಂಟಿನ್ಯೂ ಮಲ್ಪೇರೆ ಆಯ್ಜಿ ಬಾರಿ ಬಂಗ ಅಂಡ್ ಆಂಡಲ ಒಂಜಿ ಶಾಲೆಗೆ ಪೋದು ಗೌರವ ಶಿಕ್ಷಕ ಅದು ಒಂಜಿ 5 ವರ್ಷ ಬೆನ್ನಿಯೆ ಊರ್ದಾಗೆಲ್ಲ ಫುಲ್ ಸಪೋರ್ಟ್ ಒಂಜಿ ಶಿಕ್ಷಕ ವೃತ್ತಿಗೆ ಏನನಕ್ಲು ತರಬೇತಿ ಪೋಡು ಇರ್ ಶಿಕ್ಷಕರ ಆಪನಂಚಿನ ಯೋಗ ಭಾಗಿ ಉಂಡು ಬಂಡೇರು. ಸೊ ಅಲ್ಪ ಪೋಯ್ ಬೊಕ್ಕ ಡೊನೇಷನ್ ಕೇಂದ್ರರು ಡೊನೇಷನ್ ಒಂಜಿ ಬ್ಯಾಂಕ್ ಲೋನ್ ಮಲ್ತದ್ದು ಡೊನೇಷನ್ ಕಟ್ಟದು ಫಸ್ಟ್ ಇಯರ್ ಬೊಕ್ಕ ಸೆಕೆಂಡ್ ಇಯರ್ ಎಡ್ಡೆ ರೀತಿ ಕಲ್ತದ್ದು ಕಾಲೇಜ್ಗೆ ಫಸ್ಟ್ ಬತ್ತಿತ್ತೆ ಬೊಕ್ಕ ಒಂಜಿ ವರ್ಷದಲ್ಲ ಇಂಕ್ ಜಾಬ್ ಆಂಡ್ ಆಂಡ ಫಸ್ಟ್ ಲಿಸ್ಟ್ ಬೈಜಿ ಸೆಕೆಂಡ್ ಲಿಸ್ಟ್ ಜಾಬ್ ಆಂಡ್. ಸೊ ಅಂಚನೆ ಶಿಕ್ಷಕ ವೃತ್ತಿನ ಏನ್ ಕಾಯ ವಾಚ ಮನಸ ಬಂದು ಕರಿನ 14 ವರ್ಷದಿಂಚಿ ಏನ್ ಮಲ್ತೊಂದಿಲ್ಲೆ. ಸೊ ಐತ ಜೊತೆ ಜೊತೆ ಜೋಕ್ಲೆನ್ ಎಡ್ಡೆ ರೀತಿ ಕಲ್ಪೋಡು ಜೋಕ್ಲಿಗೆ ಐನಾತ್ ಪ್ರೋತ್ಸಾಹ ಕೊರೋಡು ಇಂಚಿನ ನೆಲೆಗಟ್ಟು ಮಸ್ತ್ ಈ ನಾಟಕ ಅಭಿನಯ ಆವಡು ಕಿಂಗಿಂಜ ರೈಮ್ಸ್ ಆವಡು ಅಭಿನಯ ಗೀತೆ ಆವಡು ಪ್ರತಿಭಾ ಕಾರಂಜಿ ಸ್ಪರ್ಧೆ ಜೋಕ್ಲೆನ್ ಪೂರ ಇನ್ವಾಲ್ವ್ ಮಲ್ಪಂಚಿದ್ದ ಕೆಲಸ ಕಜ್ಜಲ್ ಮಲ್ತ ಬರದಿತ್ತೆ. ಖಂಡಿತವಾದಲ್ಲ ಈರೊಂಜಿ ಪಾತೆರ ಪಂಡರ್ ಬಾರಿ ಬಂಗೋಡು ಯಾನ್ ಕಲ್ತೆ ಪಂದ್ ಅಂಡ ಇನಿಕ್ ಇರು ಒಂಜಿ ಪೊರ್ಲುದ ಜೀವನ ಅಂತೂ ಒಂದುಲ್ಲಾರ ಅಂಚೆನೆ ಜೋಕುಲ್ನ ಪಾಲುಗಳೊಂಜಿ ಪೊರ್ಲುದ ಬೊಲ್ಪಾದ ಮೆನ್ಕೊಂದುಲ್ಲಾರ ಶಿಕ್ಷಕ ವೃತ್ತಿ ಪಂಡನೆ ಅಂಚೆನೆ ಒಂಜಿ ಜೋಕುಲ್ನ ಪಾಲುಗ ನಮ್ಮ ಬೊಲ್ಪುನು ಕೊರ್ಪಿನ ಒಂಜಿ ಬೇಲೆ ಮಲ್ತೊಂದುಲ್ಲಾರ ಐಕಾದಿರೆಗಾನ ಸೊಲ್ಮೇಲೆ ಸಂದೈತ ಮಲ್ತೊಂದುಲ್ಲೆ. ಖಂಡಿತವಾದಲ ಒಂಜಿ ಕಲಾವಿದೇರ್ನ ಬದುಕು ಅವು ಒಂಜಿ ಎಡ್ಡೆ ವಿಷಯಲ ಅಂದ್ ಒಂಜಿ ಕೆಲವೇರು ಆ ಒಂಜಿ ಫೀಲ್ಡ್ ಬತ್ತಿನ ಕೂಡ್ಲೆಗ್ ಪುಗಾರುವೇರು ಕೆಲವೇರು ಕಾರ್ವೈಪರ್ಯ ತೂಪೇರು ಕೂಡ ಕೆಲವರು ಮನಸ್ಸಿಗೆ ಬೇಜಾರಾಪಿನ ವಿಷಯಗಳನ್ನು ಪನ್ಪೇರು ಅವು ನಮ್ಮ ಬೆರಿತಬ್ಬಿರ ಉಡುಪು ಅಥವಾ ಕಣ್ಣೆದುರುಡುಪು. ಸೊ ಇಂಚಿತ್ತಿನ ಒಂಜಿ ಸಿಹಿ ಕಹಿ ಘಟನೆದಾಲ ಇರುವ ರಂಗಭೂಮಿದ ಒಂಜಿ ನಿಲೆಟು ಉಂಡೆ. ರಂಗಭೂಮಿದ ನೆಲೆಟು ಪಾತೆರೆ ಪೋಂಡ ಏನು ಶಾಲೆ ಟೈಮಲ್ಲಿ ಅಂಚೆನೆ ಡಿಬೇಟ್ ಪನ್ಪ ಒಂಜಿ ಕಾರ್ಯಕ್ರಮ ಆಂದಿತ್ತದ ಐಟ್ ಕೂಡ ಭಾಗವಹಿಸುವಂತೆ ಪಂಡ ಆಟ ತೂದು ಬತ್ತದ ಮರ್ದಿನ ಎಂಕ್ಲೆ ಒಂಜಿ ಕಡ್ಡಿಡ್ ಬಣ್ಣ ಮಲ್ತದ ಮೋನೆಗ್ ಪೂಜಿದ ಯಕ್ಷಗಾನ ಮಲ್ತೊಂದಿನ ಬೊಕ್ಕ ಬಟ್ಲು ಬಡದು ಚೆಂಡೆಲಕ ಮಲ್ತೊಂತ ಈ ಶಿಕ್ಷಕ ವೃತ್ತಿ ಸೇರ್ಬೇಕ ಒಂದ್ ಜಾತ್ ಜೋಕ್ಲೆಗಳ ಒಂಜಿ ಈ ಕಿರು ಅಭಿನಯ ಕಿರು ನಾಟಕ ಪೂರ ಮಲ್ಪೋಡ್ ಬಂದ ಮಲ್ತೊಂದು ಇತ್ತಂದ ಈ ಪ್ರಕೃತಿ ಮಾತೆ ಭಾಗ್ಯ ದಾತೆ ಒಂಜಿ ಫಸ್ಟ್ ನಾಟಕ ಜೋಕ್ಲೆ ಕಲ್ಪನೆ ಅಂಚಿತ್ನ. ಸೊ ಅಂಡರ್ ಶಾಲೆ ಡಿಪ್ಪನಾಗ ಒಂಜಿ 2ನೇ ಕ್ಲಾಸ್ ಜೋಕ್ಲೆಗ್ ಕಲೋತ್ಸವ ತಂಬೋದು ಅಲ್ಪ ಸೆಕೆಂಡ್ ಪ್ಲೇಸ್ ಬತ್ತಂದ. ಸೊ ಎಡ್ಡೆ ರೀತಿದ ಒಂಜಿ ಪ್ರಕೃತಿದ ಬಗ್ಗೆ ಒಂಜಿ ಥೀಮ್ ಕೊರ್ಪುನ ಅಂಚಿತ್ನ ಒಂಜಿ ನಾಟಕ ಮಲ್ತಿತ್ತನ ಅಂಚನೆ ಮುಂದುವರಿಸಿ ಪೋನಾಗ ಎಂಕಲ ಒಂಜಿ ಪಲಯ ಬಂದ್ ಪನೊಲಿ ರವಿ ಎಸ್ ಪೂಜಾರಿ ಬೈಕಾಡಿ ಬಂದ್. ಸೊ ಅರ್ನ ಆರೊಂಜಿ ಭೂಮಿಕ ರಿಜಿಸ್ಟರ್ ಆರಾಡಿ ಪಂಚಿದ ರಾಮ್ ಶೆಟ್ಟಿನ ಒಂಜಿ ನೇತೃತ್ವ ನಡಪಂಚಿ ಒಂಜಿ ಸಂಸ್ಥೆ ಉಂಡು ಐಟ್ ಆರು ನಾಟಕ ಗೊಬ್ಬೊಂದಿತ್ತೀರು ಆರು ಯಾಪಲ ಪನ್ಪುನು ಎಂಕಲ ಒಂಜಿ ನಾಟಕ ಒಂದು ಬಲೆ ತೂಲೆ ಸರ್ ಬಂದು ಅಂಚೆ MGM ಸುಮಾರು ನಾಟಕನ ತುಯ್ಯಾನ. ಸೊ ಆ ನಾಟಕ ತುವನ ಎಂಕ್ಲೊಂಜಿ ಮನಸ್ಸನ್ನು ಯಾನ್ ಒಂಜಿ ಕಲಾವಿದೆಯಾದ ಒಂಜಿ ರಂಗಭೂಮಿ ಸೇರೋಡು ಮನ್ಪಂಚಿದ್ದ
ಒಂಜಿ ಆರೊಂಜಿ ಅವಕಾಶ ಮಲ್ತು ಕೊರಿಯಾರು ಅಂಚ ರಾಮ್ ಶೆಟ್ಲ ಎಂಕ ಅವಕಾಶ ಮಲ್ತು ಕೊರಿಯಾರು ಎಂಕಲ ನೌಕರ ಸಂಘದ ಒಂಜಿ ಕ್ರೀಡಾಕೂಟಡ್ ಒಂಜಿ ಫಸ್ಟ್ ನಾಟಕ ಮಲ್ತ ಕುಡುಕನ ಪಾಟ್ ಕೊರಿಯಾರು ಎಂಕ್ ಸೊ ಎಡ್ಡೆ ರೀತಿ ಕುಡುಕನ ಪಾಟ್ ಎಂಕ್ಲು ಡ್ರಿಂಕ್ಸ್ ಮಲ್ಚಿಲ್ಲ ಓವೇ ಬ್ಯಾಡ್ ಹ್ಯಾಬಿಟ್ಸ್ ಒಂಜಿ ಎಡ್ಡೆ ರೀತಿ ಮಲ್ತೆ ಆಕಲು volunteer ಒಂದು ಸೇಮ್ ಡ್ರಿಂಕ್ಸ್ ಮಲ್ತಿದಾಗನೆ ಮಲ್ತೊಂದಿಲ್ಲ ನಾಟಕ ಬಂದು ಆಂಡ ಎಡ್ಡೆ ರೀತಿ ಬತ್ತನ ಫಸ್ಟ್ ಪ್ಲೇಸ್ ಪಾಂಡ್ ಬೊಕ ಎಂಕ್ಲು ತುಮಕೂರ್ಗ್ ಪೋಯ ತುಮಕೂರ್ಗ್ ಆ ಟೈಮ್ ಕೊರೋನಾ ಟೈಮ್ ಅಂಚ ಕೊರೋನಾ ಟೈಮ್ ಒಂಜಿ ಐಕು ಒಂಜಿ ಆರ್ ಎಂಕಲ ರಾಮಾಶ್ರ ಆರಾದಿರಲ್ಲಿ ದೀವಿಗೆ ಬಂದ ಒಂದು ನಾಟಕದ ಒಂದೆಟ್ಟು ಮಲ್ತೇರು ತದನಂತರ ಅಂಚನೆ ನಾಟಕದ ಅಭಿರುಚಿ ಜಾಸ್ತಿ ಆಂಡ್ ಒಂಜಿ ಆತ ಫ್ರೆಂಡ್ ಸರ್ಕಲ್ ಬರ್ತಂಡ್ ಸೊ ಎಂಕ್ಲು ಕಿಂಜಿ ಕಿಂಜ ಸ್ಕಿಟ್ ಇದೆ ಫೇಸ್ಬುಕ್ ತೂವರೆ ಪೋಂಡಲ್ಲ ಎಂಕಲ ಎಲ್ಲೆಲ್ಲ ಸ್ಕಿಟ್ ಕೂಡ ಬರ್ಪ ಅಂಚ ನಗೆ ನಾಟಕ ನಗೆ ಚಟಾಕಿಲ್ ಬಂದ್ ಅವೇಳ್ಬೇಕ ಕರಿನ ವರ್ಷದಿಂಚಿ ಎಂಕ್ಲು ಬರ್ಬರಿಕ ಮನ್ಪಂಚ ಒಂಜಿ ಪೌರಾಣಿಕ ನಾಟಕ ಮಲ್ತೊಂಡ ಅವೇನು ರಾಮಾಶ್ವರ್ ಎಡ್ಡೆ ರೀತಿ ಎಂಕಲ್ ನಿರ್ದೇಶನ ಮಲ್ತೇರು ಬೊಕ ಬೆಳಕು ಸಂಯೋಜನೆ ಮತ್ತೆ ಬಾರಿ ಎಡ್ಡೆ ರೀತಿ ಉಂಡು ಸುಮಾರು 16 ಶೋ ಆಂಡ್ ಎಂಕಲ ಜಿಲ್ಲೆಡ್ ಮಾತ್ರ ಅತ್ತು ರಾಜ್ಯ ಬ್ಯಾಂಗ್ಳೂರು ತುಮಕೂರು ಸೊ ಅಲ್ಪಲ್ಲ ಎಂಕ್ಲು ವಿಜಯ ಅದು ದೂರದ ತ್ರಿಪುರ ಪಂಪಂಚ ರಾಜ್ಯ ಪೋಪುನಂಜಿ ಅವಕಾಶ ಸಿಕ್ಕಂಡು ಸೊ ವಿಮಾನ ಪೋಪುನಂಚಿತ್ತ ಭಾಗ್ಯ ಎಲ್ಲ ಫಸ್ಟ್ ಟೈಮ್ ಸಿಕ್ಕಂಡು ಸೊ ಅಲ್ಪಲ್ಲ ಎಂಕ್ಲು ಫಸ್ಟ್ ಪ್ಲೇಸ್ ಗೆ ಇತ್ತು ಎಂಕ್ಲು ಬಟ್ ಅಂತೆ ಇಪ್ಪುನದೆ ಪೂರ ಕಡೆ ಎಲ್ಲ ಸೊ ಅಂಚ ತೃತೀಯ ಪ್ಲೇಸ್ ಎಂಕ್ಲು ತೃಪ್ತಿ ಪಡಿಯ ಎಡ್ಡೆ ರೀತಿ ರಂಗಭೂಮಿದ ಎಂಕ್ಲು ಮಲ್ತೊಂದೆ ಇಲ್ಲ ಖಂಡಿತವಾದಲ್ಲ ನನಾತು ಈರು ರಂಗಭೂಮಿಡ್ ಪುದರ್ ಮಲ್ಪಡು ಅಂಚನೆ ಸಮಾಜ ಸೇವೆಡ್ಲ ಪುದರ್ ಮಲ್ಪಡು ಅಂಪಿನ ಅಂಗಲಾಪು ಎಂಕಲ್ಲ ಇತ್ತೆ ಪಂಡಾರಿ ಈರು ಒಂಜಿ ಎಂಕ್ ಸಪೋರ್ಟ್ ಮಲ್ದೇರು ಮಸ್ತ್ ಜನ ಪಂದ್ ಅಂಡ್ ಆ ಸಪೋರ್ಟ್ ಮಲ್ದಿನಗಲ್ ಎಡ್ಡೆ ರೀತಿ ಸಪೋರ್ಟ್ ಮಲ್ದೇರು ಸೊ ಅಗಲೆ ಗೊಂಜಿ ಈ ಪೊರ್ತುಡೀರ್ ಥ್ಯಾಂಕ್ಸ್ ಅಥವಾ ಕೃತಜ್ಞತೆ ಸಂದವನ ಅಂಡ್ ಎಂಚ ಪನ್ಪಾರ್ ಖಂಡಿತ ಇದು ರಂಗಭೂಮಿ ನೆಟ್ ಪನ್ಪುನ ಇಂಕ ಅವಕಾಶ ಮಲ್ತುಕೊರ್ನಾರ ರವಿ ಎಸ್ ಪೂಜಾರ್ ಬೈಕಾಡಿ ಆರ ಸಂಘಟನೆ ಒಂದೇಟ ಅವಡು ಎನ್ನ ಶಿಕ್ಷಕರು ಫುಲ್ ಮಾರ್ಗದರ್ಶಕರಾಯಿನಾರು ಅಂಚಿನ ಅರೆಗೊಂಜಿ ಧನ್ಯವಾದ ಪನೋಡೆ ಆಪುಂಡು ಅಂಚ ರಾಮ್ ಶೆಟ್ರ್ ಎಡ್ಡೆ ಅದ್ಭುತವಾಯಿನಂಚಿತ್ತ ಒಂಜಿ ಕಲಾವಿದೆ ಸೊ ಅರ್ನ ಒಂಜಿ ಎಂಕ್ಲು ರಂಗಭೂಮಿಡ್ ಅರ್ನ ಒಂಜಿ ಸಂಸ್ಥೆ ಬೇನೋಡ ಎಂಕ್ಲು ಪುಣ್ಯ ಪಡ್ತಿಪ್ಪುಡು ಸೊ ಆ ಪಾಲ್ ಪಡೆಯರ್ ಎಂಕ್ಲ ಅವಕಾಶ ಸಿಕ್ಕಿತು ಸೊ ಅವರೆಗ್ಲ ಧನ್ಯವಾದ ಅಂಚೆ ಎಂಕ್ಲು ಮಾತ ಕಲಾವಿದೆ ಅಲ್ಲ ಒಂಜಿ 2 ಜನ ಸಹೋದರಿಯರು ಉಳ್ಳೇರು ಎಂಕ್ಲ ಒಂಜಿ ಕುಟುಂಬದ ಲಕ ಅಂಚ ಪೂರ ಜನ ಒಂಜಿ ರೀತಿ ಮಲ್ತೊಂಡ ಸೊ ಎಡ್ಡೆ ರೀತಿ ಒಂಜಿ ಪಾಟ್ಲ ಎಂಕ್ ಸಿಗುದುಂಡು ಈ ಬರ್ಬರಿಕ ನಾಟಕ ಶೋಡ್ ಒಂಜಿ ಭೀಮನ ಪಾರ್ಟ್ ಜೀವಲ್ ಅಂಚೆನೆ ಉಂಡು ದಪ್ಪ ಮೀಸಿದ ಪಾರ್ಟ್ ಬಾರಿ ಎಡ್ಡೆ ಪಾಟ್ಲ ಸಿಗುದು ಅಂಚ ಮಾತಿರಗ್ಲ ಎಡ್ಡೆ ಪಾಟ್ಲ ಕೊರ್ದು ಎಂಕ್ ಪೋಯಿನ ಈತ ಪೂರ ಭೀಮನೆ ಬನ್ಬೋದು ಸೊ ಜೋಕುಲ್ಲ ಭೀಮನೆ ಎಂಕ್ ಕ್ಯಾರೆಕ್ಟರ್ ಎಂಕಲೆಗಲ ಹೆಮ್ಮೆ ಆಪುಂಡು ನನಾತು ಪುದರ್ ಮಲ್ಪುಲೆ ಸರ್ ಬಕೊಂಜಿ ಯಾನ್ ಇಲ್ಲಡಿರ್ನ ತೂಯಿ ಅಲ್ಪ ಮಸ್ತ್ ಇರೆಗ್ ಸನ್ಮಾನ ಆತಿನ ಪುರ ಮೆಮೆಂಟೋಸ್ ಇಪ್ಪಡು ಅಥವಾ ಪದಕಲು ಉಪ್ಪಡು ಯಾನ್ ತೂಯೆ ಸೊ ಈ ಒಂಜಿ ಈತ ಒಂಜಿ ಗೌರವ ಪಡ್ತಾರಿ ಐಟ್ ಇರೆಗ್ ಸ್ಪೆಷಲ್ ಪಂಡ ಇರ್ನ ಜೀವನೋಡು ಯಾನ್ ಉಂದು ಪಡೆಯನೆ ಎನ್ನ ಜನ್ಮದ ಪುಣ್ಯ ಪಂದ್ ಎನ್ನು ನಂಡ ಒಂಜಿ ನೆನಪು ಮಲ್ತ ಮಸ್ತ್ ಉಪ್ಪು ಇರೆಗ್ ಬಟ್ ಒಂಜಿ ಸನ್ಮಾನ ಓ ಪನುಲೆ ಎಂಕಲೆಗ್ ಸನ್ಮಾನ ಮಸ್ತ್ ಆತ ಎಂಕ್ ಪಂಡ ಯಾನ ಉಲ್ಲ ಸನ್ಮಾನ ಬಯಸನತ್ತು ಬಟ್ ಅಗ್ ಒತ್ತಾಯ ಪೂರ್ವಕವಾದ ಸನ್ಮಾನ ಮಲ್ಪಂಚಿಂದ ಕಜ್ಜಲ್ನ ಮಲ್ತಂಬ ಬೈದೇರು ಅಂಡ ಬ್ಯಾಂಗ್ಳೂರ್ ಅವಾರ್ಡ್ ಪೋಯಿನ ಅಲ್ಪ ಪೂರ ಎಂಕಿತೆ ಸಂಘಟನೆ ನೆಲೆಗಟ್ಟು ಪೋನಾಗ ಸುಮಾರು ದಿಕ್ಕ ಎಂಕ್ ಪೋಗಿನ ಅಲ್ಪ ಅಲ್ಪ ಸನ್ಮಾನ ಮಲ್ಪಂಚಿದ್ನ ಅಲ್ಪ ಎಂಕ್ ಸಂಪನ್ಮೂಲ ವ್ಯಕ್ತಿ ಅದು ಭಾಗವಹಿಸಿನದ ಅಂಡ ಎಂಕಲ್ ನೆನಪಡೆ ಮನೆ ಯಾಪ ಎಂಕಲ ಜೋಕುಲ್ನೇ ಎದುರು ಎಂಕಲ್ ಯಾಪ ಸನ್ಮಾನ ಮಲ್ಪೇರು ಸೊ ಅವು ಸಂತೃಪ್ತಿ ಪಂಡ ಅಂಡರ್ಡ್ ಸುಮಾರು 7 ವರ್ಷ ಸೇವೆ ಸಲ್ಲಿಸುತ್ತಿದ್ದೆ ಅಲ್ಪ ಅನಿವಾರ್ಯ ಕಾರಣ ನೋಡಿ ಹೆಚ್ಚುವರಿ ಶಿಕ್ಷಕಿ ಆದ ಪಿದವರ್ನಾಗ ಸೊ ಗೌರವಪೂರ್ವಕವಾದ ಅಲ್ಪಂಜಿ ಎಂಕ್ ಸನ್ಮಾನ ಮಲ್ತೇರು ಸೊ ಅವು ಮಸ್ತ್ ಖುಷಿ ಪಡಿನಂಚಿತ್ನ ಸನ್ಮಾನ ಪನೊಂದೆ ಖಂಡಿತವಾದಲ್ಲ ಮಾನಾದಿಗೆ ಒಂಜಿ ಶಾಲು ಪಾರ್ದು ಫ್ರೂಟ್ಸ್ ಕೊಡ್ದು 4 ಜನ ಎದುರುಡು ಮಲ್ಪೊಡು ಪನ್ಪಿನ ಇಜ್ಜಿ ಎಡ್ಡೆ ಮನಸ್ಸದಿದೊಂಜಿ ಮಲ್ತಿನ ವೃತ್ತಿಗೆ ಅಗ್ಲೊಂಜಿ ಗೌರವ ಕೊರೆಯಡ್ ಅವೇ ಮಲ್ಲ ಮಾನಾದಿಗೆ ಬಂದಿರನ ಮನಸ್ಸದ ಪಾತೆರೊನ್ನೆ ಕಳ್ಳ ಪಟೊಂಡಾರು ಅಂಚೆನೆ ಈ ಅಧ್ಯಾಪಕ ವೃತ್ತಿ ಅಂಚೆನೆ ಸಂಘದ ಒಂಜಿ ಉನೇಟಲ ಉಲ್ಲಾರು ಪಂಡ ಒಂಜಿ ಟೀಮ್ ಉಳ್ಳಾರು ಅಂಚೆನೆ ನೌಕರನ ಒಂಜಿ ಸಂಗೋಡ್ಲ ಉಲ್ಲಾರು ಈ ಮೂಜಿ ದಿನ 4 ಒಂಜಿ ವರ್ಕ್ ಎಂಚ ಇರೆಗ್ ಬ್ಯಾಲೆನ್ಸ್ ಮಲ್ತೊಂಪುವರ ಸಹಕಾರ ಸೊ ಒಂದು ಐತೆ ಕರ್ನಾಟಕ ರಾಜ್ಯ ಸರ್ಕಾರ ನೌಕರ ಎಬ್ರಿ ತಾಲೂಕು ಹೊಸತಾಯಿನಂಚಿದ್ನ ಒಂಜಿ ತಾಲೂಕು ಸೊ ಕಿಂಜ ತಾಲೂಕು ಅಂಡ್ಲ ಫಸ್ಟ್ ನೌಕರ ಸಂಘದ ಅಧ್ಯಕ್ಷ ಯೋಗವಾಗಿ ಹೆಂಗ್ ಸಿಕ್ಕಿದ್ರು ಸೊ ನೆಕ್ ಮೂಲ ಕಾರ್ಯಕರ್ತೆಯರು ಬಂಡ ಸಹೋದರರು ಬಂದ್ಲಿ ಶ್ರೀಯುತ ರಮಣನ್ ಶೆಟ್ರ್ ಬೇರ್ನ ಪ್ರೋತ್ಸಾಹ ಅಂಚನೆ ರವಿ ಅಣ್ಣನ ಪ್ರೋತ್ಸಾಹ ದಿನಕರ್ ಶೆಟ್ಟಿ ಅಂಪಾರ್ ಮೊಗಲ ಮಾತಿರ್ನ ಪ್ರೋತ್ಸಾಹ ಯಾನ ಮೂಲ ನೌಕರ ಸಂಘದ ಅಧ್ಯಕ್ಷರಾದ ಈ ಬಾರಿ ಒಂಜಿ 4 ವರ್ಷ ಪೀರಿಯಡ್ ಯಾನ ಆಯ್ಕೆ ಅಂಚನೆ ಶಿಕ್ಷಕರ ಸಂಘಟನೆ ಎಡ್ಡೆ ರೀತಿ ರಮಣನ್ ಶೆಟ್ಟಿ ನೇತೃತ್ವಡ್ ಒಂಜಿ 7 ಜನ ಅವಿರೋಧವಾದ ಆಯ್ಕೆ ಅದು ವರ್ಮ ಜನ ಅವಿರೋಧವಾದ ಆಯ್ಕೆ ಅದು ಒಂಜಿ ಎಡ್ಡೆ ರೀತಿದ ಸಂಘಟನೆ ಮಲ್ತಂಬರ್ದಿಲ್ಲ ಶಿಕ್ಷಕರಿಗೆ ಅವಡು ನೌಕರಿಗೆ ಅವಡು ಏನೋ ಆಗಲಿ ಏನೋ ಸವಲತ್ತು ಬೋಡು ಅವೇನು ಕ್ಲಬ್ತ ಸಮಯ ಒದಗಿಸಿಕೊರೋಡು ಪಂಡ ಆ ನೆಲೆಗಟ್ಟು ಎಂಗ್ಲು ಪೂರ ರಾತ್ರಿ ಪಗೆಲ್ ಬಂದು ಎಂಗ್ಲು ವರ್ಕ್ ಮಲ್ತವಲ್ಲ 24/7 ಶಿಕ್ಷಕ ಪರ ನೌಕರ ಪರ ನಮ್ಮ ಧ್ವನಿ ಪಂಡ ಒಂಜಿ ಸ್ಲೋಗನ್ ದಿ ಒಂದೇ ಎಂಗ್ಲು ವರ್ಕ್ ಮಲ್ತವಲ್ಲ ಸೊ ನೆಕ್ ಮೂಲ ಕಾರ್ಯಕರ್ತೆಯರು ಪಂಡ ಎಂಗ ಎನ್ನ ಅಮ್ಮ ಒಲ್ಲೇರಿಲ್ಲಾಡು ಎಡ್ಡೆ ರೀತಿ ಪ್ರೋತ್ಸಾಹ ಮಲ್ಪನಾರು ದುಂಬು ನಿಂಚಿ ಬಾರಿ ಬಡತನ ನಡಿಪನಾಗಲ ಎಂಕ್ ಫುಲ್ ಪ್ರೋತ್ಸಾಹ ಮಲ್ತದ ಯಾರನ್ನ ಇಲ್ಲೋಡು ಇಲ್ಲ ಬೆನ್ರೆ ಬೋದು 8 ಬರ್ಪಂಚ ದೊಡ್ಡ ಎಂಕಲೆ ಮಲ್ಪಂಚಿದ್ನ 2 ಎಂಕಲ ಮೆಗ್ದಿ ಪಲ್ದಿ ಅಂಚೆ ಜೋಕುಲು ಮುಖ್ಯವಾದ ಪಂಡ ಎನ್ನ ಬುಡೇದಿ ಸೊ
ಕನ್ನಡ ಬಿಡೇದಿ ಎಡ್ಡೆ ರೀತಿಯ ಸಾಮರಸ್ಯ ಬೋರ್ಡು ಏನ್ ರಾತ್ರಿ 12 ಗಂಟೆ ಬತ್ತನಲ್ಲ 1 ಗಂಟೆ ಬತ್ತನಲ್ಲ ಮನೆ ಫುಲ್ ಪ್ರೋತ್ಸಾಹ ಕೊರೋళ్ళు ಸೊ ಆ ನೆಲೆಗಟ್ಟಡೆ ಏನು ಪುಣ್ಯಾತ್ಮನೆ ಅಂತ ಪನೊಲ್ಲಿ ಅಂಚನೆ ಜೋಕುಲ್ಲ ಅಂಚನೆ ಎಡ್ಡೆ ರೀತಿಯ ಸಹಕಾರ ಕೊರೊಂದು ಬರೋದಿಲ್ಲ ಅಂಚ ನೌಕರನ ಬೊಕ್ಕ ಶಿಕ್ಷಕರನ್ನ ಒಂದು ಸೇವೆ ಮಲ್ಪರೆ ಎಂಕ ಅನುಕೂಲ ಆತನ ಅಂಚ ಮಾತ ನೌಕರ್ಲ ಶಿಕ್ಷಕರ್ಲ ಎಡ್ಡೆ ರೀತಿಯ ಸಪೋರ್ಟ್ ಮಾಡ್ತೊಳ್ಳೇರು ಸೊ ಅಂಚ ಬಾರಿ ಖುಷಿ ಆವೊಂದು ಖಂಡಿತವಾದಲು ಒಂಜಿ ಪಾತೆರ ಇರು ಪಂಡರೆ ಎಂಕ್ ಮಸ್ತ್ ಖುಷಿ ಆಂಡ್ ಒಂಜಿ ಕಲಾವಿದಾಗ ಆಯನ ಇಲ್ಲಡ್ ಫಸ್ಟ್ ಗೌರವ ಸಿಕ್ಕೋಡು ಆಯಾಗ ಆಯನ ಇಲ್ಲದ ಸಪೋರ್ಟ್ ಸಿಕ್ಕೋಡು ಫಸ್ಟ್ ಅವು ಪಾತೆರ ಇರು ಪಂಡರೆ ಎಂಕ್ ಫಸ್ಟ್ ಎಂಕ್ ಅಮ್ಮ ಪಂಡಾರ್ ಖಂಡಿತವಾದಲ ಪ್ರತಿ ಒಂಜಿ ವ್ಯಕ್ತಿನ ಪಾಲಡ್ ಅಮ್ಮನೇ ಆಗಲ್ಲ ಫಸ್ಟ್ ದ ಗುರು ಆರ್ ಕುಟಿ ಎರಡಲ ಮಲ್ಲೆಜ್ಜಿ ನೆರೆ ಎರಡಲ ಮಲ್ಲೆಜ್ಜಿ ಆರ್ ಮನಸ್ಸಿಗೆ ಬೇಜಾರ ಮಲ್ತೊಂದೆರಡ ಇಯವು ಅವು ನಮ್ಮ ಪಾಲಗ್ ದೇವೇರ್ ಕೊರ್ನೆ ಒಂಜಿ ವರ ಅಂಚ ಅದು ಅಂಚನೆ ಕೈಪತಿನ ಧರ್ಮ ಪತ್ನಿ ಪಂಡಾರ್ ಅರ್ನಾಲ್ ಒಂಜಿ ಸಪೋರ್ಟ್ ಉಂಡು ಜೋಕುಲೆನ್ಲ ಪುಗಾರಿಯಾರು ಸೊ ಇರ್ನ ಒಂಜಿ ಇಂಚಿತಿನ ಕುಟುಂಬ ಪಡೆಯೋರ್ಡ ಇರ್ ಭಾಗ್ಯವಂತೆರೆ ಪಂದು ಪನೊಲಿ ಸರ್ಕೊಂಜಿ ಸರ್ ಈ ಪ್ರಚಲಿತ ಗಟ್ಟೋಡು NPS ಪಂಪಿನ ಒಂಜಿ ಹೋರಾಟೋಡ್ಲಿ ಇರ್ ಭಾಗ್ಯಯಾತರ ಪಂಪಿನ ಅಂಕಿಯಂದೆ ಈ NPS ದಾದ ಪಂದು ಒಂಜಿ ರಡ್ಡು ಪಾತೆರೋಡು ಪನೊಲಿ ಎಂಕಲ ವೀಕ್ಷಕರಿಗೆ 2006 ಬೊಕ್ಕ ಏರ್ ಮತ್ತು ಗೌರ್ಮೆಂಟ್ ಜಾಬ್ಗೆ ಅಪಾಯಿಂಟ್ಮೆಂಟ್ ಆಯ್ತಾರ ಒಂಜಿ NPS ನ್ಯೂ ಪೆನ್ಷನ್ ಸ್ಕೀಮ್ ಪಂಚದ ಒಂಜಿ ವ್ಯವಸ್ಥೆಯಲ್ಲಿ ಬೋಯ್ದನು ಪಂಡ ಓಲ್ಡ್ ಹಳೆ ಪಿಂಚಣಿ ಯೋಜನೆ ಇಜ್ಜಿ ಪಂಡ ಐಟ್ ಶೇರ್ ಮಾರ್ಕೆಟ್ ಪೋದು ಐಟ್ ಬರ್ಪಂಚತ್ನ ಲಾಭಾಂಶನ ಪಿಂಚಣಿ ವ್ಯವಸ್ಥೆ ಕೊರ್ಪಂಚತ್ನ ವ್ಯವಸ್ಥೆಯಲ್ಲಿ ಸೊ ಉಂದೇನು ಎಂಕ್ಲು ಕ್ಯಾನ್ಸಲ್ ಮಲ್ತದ ರದ್ದು ಮಲ್ತದ ಓಲ್ಡ್ ಪೆನ್ಷನ್ ಕೊರೋಡೆ ಪಂಚತ್ನ ನೆಟ್ಟಡು ಸುಮಾರಾತ್ ಕರಿನ ಒಂಜಿ 16 ವರ್ಷದಿಂಚಿ ಎಂಕ್ಲು ಹೋರಾಟ ಮಲ್ತದ ಅರ್ಧ ಕರ್ನಾಟಕ ಸುತ್ತು ಬೋಯ್ದ ಯಾನ್ ಬೊಕ ರವೇಶ್ ಪೂಜಾರಿ ಬೈಕಾಡಿ ಬಂటున్నారు ಬೊಕ ಮಾತ ನೇತಾರ್ಯರು ಸೇರ್ದು ಸುಮಾರು ಅರ್ಧ ಕರ್ನಾಟಕ ರಾಯಚೂರು ಆವಡು ಕೊಪ್ಪಳ ಆವಡು ಇಂಚೆ ದಕ್ಷಿಣ ಕನ್ನಡ ಇಂಚೆ ಮಸ್ತ್ ದಿಕ್ಕುಲ ಎಂಕ್ಲು ತಿರ್ಗದ ಹೋರಾಟದ ಕಿಚ್ಚು ನಲ್ಲಾತ ಉಂಡು ಈ ಸಲ ಮ್ಯಾನುಫ್ಯಾಕ್ಚರ್ಲ ದೀತಿರ್ ಗೌರ್ಮೆಂಟ್ NPS ರದ್ದತಿ ಮಲ್ಪುಡು ಪಂಚ ನಾನು ಯಾಪ ಮಲ್ಪಿರೋ ಅಡೆಮುಟ ಎಂಕಲ ಹೋರಾಟ ಇಪ್ಪು ಅಂಚನೆ C&R ರೂಲ್ ಆವಡು ನೌಕರರಿಗೆ ಏನ ಮತ ಸವಲತ್ತು ಓಡು ಸೊ ನೌಕರ ಸಂಘದ ಅಧ್ಯಕ್ಷರಾದ ಅವೇನು ಪೂರ ಕೊಡ್ಪಂಚಾಯತ್ ವ್ಯವಸ್ಥೆಯನ್ನು ಮಲ್ತವಲ್ಲ ನಮ್ಮ ಪೂರ ನೌಕರ ಬಂಧುಲೇನು ಒಂಜಿ ಎಡ್ಡೆ ರೀತಿಯ ಕರ್ತವ್ಯ ಮಲ್ಪಡು ಒತ್ತಡ ರಹಿತವಾದ ಕರ್ತವ್ಯ ಮಲ್ಪಡು ಪಂಚಾಯತ್ ನೆಲೆಗಟ್ಟಡು ನಮ್ಮ ಉಲ್ಲ ಪನ್ನೊಂದು ಈ ಸಂದರ್ಭ ಪನ್ನೊಂದಿಲ್ಲ ಇಸೆ ಸರ್ಕಾರಿ ಶಾಲೆ ಬರ್ಪಿನ ಒಂಜಿ ವಿದ್ಯಾರ್ಥಿನ ಸಂಖ್ಯೆಲ್ಲ ಕಮ್ಮಿ ಆತನ್ ಅಂಚನೆ ಸರ್ಕಾರಿ ಶಾಲೆದ ಸಂಖ್ಯೆಲ್ಲ ಕಮ್ಮಿ ಒಂದು ಬೈದ ಬಹುಶಃ ನೆಕ್ ಪುನಶ್ಚೇತನ ಮಲ್ಪುನುಂಡ ಅಂದ ಐಕೊಂಜಿ ಹೊಸ ರೂಪ ಕೊರ್ಪಿನಾಂಡ ಏನ ಮತ ಮಲ್ಪೋಲಿ ಇತ್ತದ ಕಾಲಘಟ್ಟೋಡು ದಾದ ಪನ್ಪುರ್ ಪಂಡ ಸರ್ಕಾರಿ ಶಾಲೆದ ಸಂಖ್ಯೆಲ್ ಜೋಕುಲ ಸಂಖ್ಯೆಲ್ ಕ್ಷೀಣಿಸುವ ಬರಂದಿಲ್ಲ ರೇಪಂಡ ಬೇತೆ ಬೇತೆ KPS ಆವಡು ಬೇತೆ ಬೇತೆ ಇಂಗ್ಲಿಷ್ ಮೀಡಿಯಮದ ವ್ಯಾಮೋಹ ಸೊ ನಮ್ಮ ದಾದ ಪನ್ಪಂಡ ಕನ್ನಡ ಶಾಲೆಡ್ಲ ಆಯ್ನ ಒಂಜಿ ಕನ್ನಡ ರಿಸರ್ವೇಶನ್ ಕೋಟಲ್ಲ ಉಂಡು ಒಂಜಿ ನೇಮಕಾತಿ ಸಂದರ್ಭ ಆನ ಕನ್ನಡ ಶಾಲೆ ಪುನಶ್ಚೇತನ ಮಲ್ಪಡ ಪಂಡ ಸಮುದಾಯದ ಸಹಭಾಗಿತ್ವ ಮುಖ್ಯ SDMC ಪನ್ಪುನ ಒಂಜಿ ಸ್ಕೂಲ್ ಡೆವಲಪ್ಮೆಂಟ್ ಅಂಡ್ ಮಾನಿಟರಿಂಗ್ ಕಮಿಟಿ ಉಂಡು ಪೋಷಕರು ಉಲ್ಲೇರು ಅಂಚ ಹಳೆ ವಿದ್ಯಾರ್ಥಿಗಳು ಬಂದು ಒಂಜಿ ಪೇರು ಪಂಡ ಮನವಲ್ಲ ದಾನಿಲ್ ಉಲ್ಲೇರು ಸೊ ಎಂಕಲ ಶಾಲೆದ ನೆಲೆಗಟ್ಟರು ಪಂಡ ದಾನಿಲ್ ಮಸ್ತ್ ಸಹಕಾರ ಮಲ್ದೇರು ಕರಿನಾ ಎಂಕಲ ಡಿಸೆಂಬರ್ ಟೈಮ್ ಒಂಜಿ ವಾರ್ಷಿಕೋತ್ಸವ ಮಲ್ತ ಸೊ ವಾರ್ಷಿಕೋತ್ಸವ ಮಲ್ಪೆ ಒಂಜಿ 2-3 ಲಕ್ಷ ಯಾವುದು ಎಂಕಲ ದಾನಿಲ ಸಹಕಾರ ಸುಮಾರು 6 ಲಕ್ಷ ರೂಪಾಯಿ ಎಂಕ್ಲು ಒಟ್ಟು ಮಲ್ತದ್ದು ಆ 3 ಲಕ್ಷ ಎಂಕ್ಲು ಈ ಶಾಲಾ ಅಭಿವೃದ್ಧಿ ನೆಲೆಗಟ್ಟು ಮಲ್ದ ಸೊ ಮಸ್ತ್ ದಾನಿಲ್ ನಮ್ಮ ಪಡುಕೂಡೂರು ಪಂಚದ ಗ್ರಾಮಡು ಉಲ್ಲೇರು ಅಗಲೇ ಪೂರ ಎಂಕ್ಲು ಥ್ಯಾಂಕ್ಸ್ ಮಾಡೋದು ದೇಪಂಡ ಈ ಸಂದರ್ಭ ಅಗಲ ಪ್ರೋತ್ಸಾಹಿತನ ಮಾತ್ರ ಎಂಕಲೆ ಇಂಚಿನ ಸ್ಕೂಲ್ ಡೆವಲಪ್ಮೆಂಟ್ ಮಲ್ಪರೆ ಸಾಧ್ಯ ಎಂಕಲ ಸರ್ಕಾರಿ ಶಿಕ್ಷಕರ ಜೊತೆಗೆ ಒಂಜಿ ಪಾರ್ಟ್ ಟೈಮ್ ಜಾಬ್ಗಳ ಒಂಜಿ ಅವಕಾಶ ಮಲ್ತಿ ಕೊಡ್ಲಕ್ಕಾಗಲು ಗೌರವ ಶಿಕ್ಷಕರ ನೇಮಕ ಮಲ್ತದ್ದು ಅಕಲ ಮೂಲಕಲ ಪಾಠ ಮಲ್ಪೆರ ಫಾರ್ ಎಕ್ಸಾಂಪಲ್ ಪಂಡ ಎಂಕಲ ಶಾಲೆ ಹಿಡಿದು ಒಂಜೆರ್ದು 2 ಕ್ಲಾಸ್ ಮುಟ್ಟ ಉಂಡು ಎಂಕಲ್ ಗೌರ್ಮೆಂಟ್ ಟೀಚರ್ಸ್ ಇದ್ ಪಂಡ 3 ಜನ ಟೀಚರ್ಸ್ ಇಪ್ಪು ಸೊ 3 ಜನ ಟೀಚರ್ಸ್ ನಮ್ಮ 2 ಕ್ಲಾಸ್ ಮುಟ್ಟ ಇಂಚ ಪಾಠ ಮಲ್ಪೊಲಿ ಸೊ ನಮ್ಮ ಸಹೃದಯ ದಾನಿಗಳು SDMC ಹಳೆ ವಿದ್ಯಾರ್ಥಿನ ಸಂಘ ಪಂಡು ಸೊ ಆಗ ಮಾತ್ರ ಸಹಕಾರ ಕೊರಿಯರ್ಡ ನಾವು 2-3 ಜನ ಎಂಕಲ್ ಗೌರವ ಶಿಕ್ಷಕರಾದಕ್ಕೆ ತಂದು ನನಾತ್ ಡೆವಲಪ್ಮೆಂಟ್ ಮಲ್ಪರೆ ಸಾಧ್ಯ ಉಂಡು ಸೊ ಎಂಕಲ ಶಾಲೆಡ್ಲ ಕರಿನ ವರ್ಷ ಅಷ್ಪ ಜೋಕುಲಿತ್ತ ಈ ಸಲ ನಲ್ಲ ಒಂಜಿ 16 ಜೋಕುಲು ಜಾಸ್ತಿ ಆಪನ ಅಂದಾಜುಲ ಉಂಡು ನೆಕ್ ಮಾತ ಸಹಕಾರ ಕೊರ್ಪು ಅಂಚಿನ ಮಾತೆರೆಗ್ಲ ಎಂಕ ಸೊಲ್ಮೇಲ್ ಸಂದವಡು ಬೊಕ ಇಂಚ ನಮ್ಮಂಚಿನ ಶಾಲೆಡು ಮಸ್ತ್ ಊರ ಪರ ಊರು ದಾನಿಲಿಪ್ಪೇರು ಅಗಲೇ ಪೂರ ಸಂಪರ್ಕ ಮಲ್ತನ ಖಂಡಿತವಾದ ಸರ್ಕಾರಿ ಶಾಲೆನ ಉನ್ನತ ಮಟ್ಟ ಕೊನೆಯ ಸಾಧ್ಯ ಉಂಡು ಬನ್ನದು ಈ ಸಂದರ್ಭ ಖಂಡಿತವಾದ ಸರ್ ಒಂಜಿ ಗ್ರಾಮ ಉದ್ಧಾರ ಆವಡು ಅಲ್ಪ ಒಂಜಿ ಶಾಲೆ ಬೋರ್ಡು ಐತ ಜೊತೆ ಪಂಚಾಯತ್ ಬೋರ್ಡು ಆ ಶಾಲೆಡ್ ವಿದ್ಯಾರ್ಥಿಲ ಕಲ್ಪನೇನು ತುವರ ನಮಕ್ಲ ಒಂಜಿ ಖುಷಿ ಗೌರ್ಮೆಂಟ್ ಶಾಲೆ ಪಂಡ ಯಾನ ಒಂಜಿ ಗೌರ್ಮೆಂಟ್ ಶಾಲೆಡ್ ಕಲ್ದಿನ ಐತ ಫೀಲೇ ಬೇತೆ ಒಂಜಿ ಇಂಗ್ಲಿಷ್ ಮೀಡಿಯಂ ಫೀಲೇ ಬೇತೆ ಸರ್ಕಾರಿ ಶಾಲೆದ ಒಂಜಿ ಎನ್ವೈರ್ಮೆಂಟ್ ದಾದ ಉಂಡು ಅವು ಎಂಕ್ ಗೊತ್ತುಂಡು ಸೊ ಒಂದೇ ಒಂಜಿ ಅಭಿವೃದ್ಧಿಗೆ ಎಂಕಲ್ಲ ಇರ್ನೊಟ್ಟಿಗೂ ಕೈ ಜೋಡಿಸಾವ ಮಾಧ್ಯಮ ಮುಖಾಂತರ ಎಂಕಲ್ ಏನ ಮತ್ತೆ ಇರೆಗ್ ಸಹಕಾರ ಬಡವೇನ್ ಎಂಕಲ್ ಜೋಕುಲ ಪ್ರತಿಭೆಲ ಅಗಾದೆ ಪುಂಡು ಪ್ರತಿಭಾ ಕಾರಂಜಿ ಆವಡು ಪಂದ್ಯಾಟ ಆವಡು ವೈಯಕ್ತಿಕ ಕ್ರೀಡಾಕೂಟ ಆವಡು ಇಂಚಿನ ಒಂಜಿ ಬರ್ನಾಗ ಎಂಕಲೆ ಅವು ಇಪ್ಪುನ ಮುಂಚಿನ ಎಂಕ ಸರ್ಕಾರಿ ಶಾಲೆ ಮಾತ್ರ ಅದಕ್ಕೆ ಅವಕಾಶ ತಿಕ್ಕೊಂಡು ಸೊ ಅಂಚಿನ ಪ್ರತಿಭೆಲ್ನ ಎಂಕಲು ಮಲ್ತವಲ್ಲ ಅಂಚನೆ ಕರಿನ ವರ್ಷ ಇಂಚಿ ಸುಮಾರು ವಾಲಿಬಾಲ್ ಆವಡು ಎಂಕಲ್ ತಾಲೂಕು ಮಟ್ಟ ಜಿಲ್ಲಾ ಮಟ್ಟ ಜೋಕ್ಲೆಂಪುರಲ್ಲಿ ಸಂಬೋದು ಆ ಪ್ರತಿಭೆಲ್ನ ಎಂಕಲು ಮಲ್ತೊಂದಿಲ್ಲ ಸೊ ಎಂಕ ಶಿಕ್ಷಕರ ಎಂಚ ಎಪ್ಪುಡು ಅಂಚೆ ಸಮುದಾಯ ಎಲ್ಲ ಇಪ್ಪುಡು ಸೊ ಆ ಸಮುದಾಯ ಬಯಕು ನಾತೆ ಶಾಲೆ ಬತ್ತಿಗಳು ಒಂಜಿ ಎಡ್ಡೆ ಪಾತೆರ ಸೊ ಅಗ್ದು ಹಳೆ ವಿದ್ಯಾರ್ಥಿಗಳಾದ ಆ ಶಾಲೆ ಏನ ಮತ್ತೆ ಕಲ್ದಿರ ಮೆಲುಕು ಹಾಕಿದ್ರೆ ಸಾಧ್ಯ ಉಂಡು ಖಂಡಿತವಾದಲ್ಲ ಇರ್ ಪನ್ನೆ ಕಂಚೆನಿ
ಐಕ್ ಸಂಘಟನೆಲ ಬೋರ್ಡು ಅಂಚೆನೆ ಸಮುದಾಯಲ ಬೋರ್ಡು ಅಂಚೆನೆ ಹಳೆ ವಿದ್ಯಾರ್ಥಿನಗಳ ಒಂಜಿ ಸಹಕಾರಲ ಬೋರ್ಡು ಈ ಪೊರ್ತುಡು ಹಳೆ ವಿದ್ಯಾರ್ಥಿನಗಳ ಎಂಕಲ್ಕೆ ನಂಬಿನೀತೆ ಸರ್ನ ಹಳೆ ವಿದ್ಯಾರ್ಥಿನಗಳ ಅರೆಗೊಂಜಿ ಬೋಡಾಯಿನ ಕೈತಾಂಗ ಕೊರ್ದು ಅರೆಗೊಂಜಿ ಸಪೋರ್ಟ್ ಮಲ್ಪಲೆ ಪಂದ್ ಈ ಪೊರ್ತುಡುಕೆ ಏನೊಂದು ಇರ್ನ ದುಂಬುದ ಒಂಜಿ ಬದುಕಗ್ ಎಡ್ಡೆ ಆವಡು ಪಂದ್ ಈ ಪೊರ್ತುಡು ಕುಡೋರ ಇರೆಗ್ ಕೇನೊಂದುಲ್ಲ ಸರ್ ಈರ್ ನಮ್ಮನ್ ಬೈದಿತ್ತಿನ ದೈವ ದೇವರಿಗೆ ಆಶೀರ್ವಾದ ಮಲ್ತ್ ಕಾಪಾಡ ಪಂದ್ ಈ ಪೊರ್ತುಡು ಕೇನೊಂದುಲ್ಲ ಸರ್ ಕೇಂದ್ ಒಂಜಿ ವಿಷಯ ತೆರಿನೆಂಕ್ ಸ್ವರ್ಣ ಫ್ರೆಂಡ್ಸ್ ಪನ್ಪಿನ ಒಂಜಿ ಕೂಪೆನ್ ಸೃಷ್ಟಿ ಮಲ್ತದು ಇಂಚೋಪಗು ಒಂಜಿ ರಜತ ಮಹೋತ್ಸವನು ಮಲ್ತಾರು ಬಾರಿ ಅದ್ದೂರಿಯಾದ ಮಲ್ತಾರ್ಗೆ ಈ ಒಂಜಿ ಐಟ್ ಕೋಶಾಧಿಕಾರಿ ಆದ್ಲೀರ್ ಉಲ್ಲಾರು ಒಂಜಿ ಮೇಯ್ನ್ ಒಂಜಿ ಪ್ಲೇಸ್ ಉಲ್ಲಾರ ಐಟ್ ಸೊ ಐತ ಒಂಜಿ ಅನುಭವನು ಪಟ್ಟೊಮ್ಮಿನ ಅಂದ ಎಂಕಲ್ಲ ಈ ಪೂರ್ತಿ ಎಂಚ ಪಟ್ಟೊನು ಮಾರು ಸ್ವರ್ಣ ಫ್ರೆಂಡ್ಸ್ ಬಗ್ಗೆ ಪನೋಡಂಡ ಬಾರಿ ಖುಷಿ ಆಗುಂದೆ ಪಂಡ ಎಂಕಲ್ಲೇ ಊರ್ದನೆ ಒಂಜಿ ಸಂಸ್ಥೆ ಸ್ವರ್ಣ ಫ್ರೆಂಡ್ಸ್ ಕರೀನ 25 ವರ್ಷ ಎಂಕಲ್ಲ ಹಿರಿಯರು ಪುಟ್ಟುಪಾಡಿನ ಸಂಸ್ಥೆ ಸೊ ಐಟ್ ಬೆನ್ನೋಡನ ಎಂಕಲ್ಲ ಪುಣ್ಯ ಮಲ್ತೊಂದು ಇಪ್ಪಡು ಸುಮಾರು 42 ಜನ ಸದಸ್ಯರು ಉಳ್ಳೇರು ಕರೀನ ಜನವರಿ ಟೈಮುಡು ಒಂಜಿ ರಜತ ಸಂಭ್ರಮನ ಯಶಸ್ವಿ ಆದ ಎಂಕ ಮುಲ್ಪ ಬಾಗಡ ಮಲ್ತ ಒಂಜಾತ್ ವಿದ್ಯಾರ್ಥಿ ಪ್ರತಿಭೆಲೆಗ್ ವಿದ್ಯಾರ್ಥಿ ವೇತನ ಆಗಲೇ ಸನ್ಮಾನ ಮಾಡುವಂತ ಕಾರ್ಯಕ್ರಮ ಮಲ್ತ ಅಂಚನೆ ನಮ್ಮ ಪೂರ್ವ ಅಧ್ಯಕ್ಷರು ಸುಮಾರು 7 ಜನ ಅಧ್ಯಕ್ಷರು ಪೂರ್ವ ಅಧ್ಯಕ್ಷರಾಗ್ಲಿತ್ತಾರೆ ಸೊ ಆಗಲೇ ಅಧ್ಯಕ್ಷರಿಗೆಲ್ಲ ಸನ್ಮಾನ ಮಲ್ತದ್ದು ಗುರುತಿಸಿ ಅಂಚನೆ ಎಂಕಲ ಸ್ಥಳೀಯ ಗ್ರಾಮ ದೇವರ ಅಂಚಿನ ಪೆರಡೂರು ಗ್ರಾಮದ ಅನಂತ ಪದ್ಮನಾಭ ಯಕ್ಷಗಾನ ಮಂಡಳಿದ ಒಂಜಿ ಗಂಗೆ ತುಂಗೆ ಕಾವೇರಿ ಪಂಚದ ಆಟಲ್ಲ ಮೂಲ ಮಲ್ಪಯ ಸೊ ಮಸ್ತ್ ಉಗರ್ ಮೇಲೆ ಕೂಡ ಎಂಕಲ ಸಂಘಟನೆಗೊಂಡು ಸ್ವರ್ಣ ಫ್ರೆಂಡ್ಸ್ ಖಾಲಿ ನಮ್ಮ ಸನ್ಮಾನ ಮಲ್ಪಂಚಿತ ಮಾತ್ರ ಅದು ಸಮಾಜಮುಖಿ ಕಾರ್ಯಕ್ರಮ ಎಲ್ಲ ಮಲ್ತೊಂದು ಆರ್ಥಿಕವಾದ ಸಹಾಯ ಮಲ್ತೊಂದಲ್ಲ ಮುಲ್ಪ ನೆರೆ ಬತ್ತಿನ ಸಂದರ್ಭ ನನ್ನ ಸಮಸ್ಯೆ ಅಂದ ಎಂಕಲ್ ಪೂರ ರಾತ್ರಿ ಬಗ್ಗೆ ಒಂಜಿ ಜವನಿಯರ್ ಪೂರ ಪೂದ ಅಲ್ಪ ಕೆಲಸ ಮಲ್ಪನಾವಡು ಬೊಕ್ಕ ಪೂರ ಎಂಕಲ ರೋಡ್ ದ ಸೈಡ್ ದ ಪೂರ ಸ್ವಚ್ಛತೆ ಮಲ್ಪನಾವಡು ಶಾಲೆದ ಬಗ್ಗೆ ಗಮನ ಕೊರ್ದು ಜೋಕ್ಲೆಗ್ ಅಂಗನವಾಡಿ ಜೋಕ್ಲೆಗ್ ಆಗಲೇ ಪೂರ ಏನಾನ ವಸ್ತುಗಳು ಪರಿಕರ ಬೋರ್ಡ್ ಅವೇನು ಪೂರ ಕೋರ್ಪಂಚಾಯತ್ ವ್ಯವಸ್ಥೆ ಎಲ್ಲ ಎಂಕಲ್ ಸಂಘಟನೆ ಮಲ್ತಲ್ಲ ಪ್ರಸ್ತುತ ಸದಾನಂದ ಶೆಟ್ರು ಅಧ್ಯಕ್ಷರಾದ ಉಳ್ಳೇರು ಸುರೇಶ್ ಶೆಟ್ರು ಬಂದ್ನಾರು ಕಾರ್ಯದರ್ಶಿ ಆದ ಯಾನೈತ ಕೋಶಾಧಿಕಾರಿ ಮಲ್ತೊಂದೆ ಸುಮಾರು ಎಂಕಲ್ಲ ಒಂಜಿ ಇವ ರಜತ ಸಂಭ್ರಮ ಸಾಧಾರಣ 1 ಲಕ್ಷ ರೂಪಾಯಿ ಎಂಕ್ಲು ಪೂರ ಖರ್ಚು ಪೂರ ಗೆತ್ತದು ಒರಿಪೋಣಂಚಿನ ಕೆಲಸ ಮತ್ತ ಬೊಕ್ಕ ಪಾರದರ್ಶಕವಾದ ಪ್ರಾಮಾಣಿಕವಾದ ಲೆಕ್ಕಾಚಾರ ಎನ್ನ ನೆಲೆಗಟ್ಟದೆ ಮಲ್ದೆ ಖಂಡಿತವಾದಲ್ಲ ಖಾಲಿ ಒಂಜಿ ಕೂಪೆನ ಸೃಷ್ಟಿ ಮಲ್ತದು ಒಂಜಿ ಸಾಂಸ್ಕೃತಿಕವಾದ ಮಾತ್ರ ಮಲ್ಪ ಅಂದ್ರೆ ಒಂಜಿ ಸಮಾಜಮುಖಿ ಬೇಲೆನ ಮಲ್ತೊಂದು ಅವು ನೆರೆಕು ಪಂಡರ್ ಅತನ ಒಂಜಿ ಬಡ ಜೋಕುಲೆಗ್ ಕೊರ್ಪಿನ ಪಂಡರ್ ಸ್ಕಾಲರ್ಶಿಪ್ ಆದ್ ಅಥವಾ ಒಂಜಿ ಶಾಲೆದ ವಿದ್ಯಾರ್ಥಿನಗಲ್ಲೇ ಕೊರ್ಪಿನ ಪಂಡರ್ ಇಂಚಿತ್ತಿನ ಕೆಲಸ ನಿಗಲ ಕೂಪೆಡ್ ನನಾತ ಆವಡ್ ಪಂದ್ ಎಂಕಲ್ ದೇವರಿಡಾಕ ಏನೊಂಬ ಅವೇನು ಮಲ್ತು ಕೊರಡು ಪಂದ್ ಆ ಅನಂತ ಪದ್ಮನಾಭ ದೇವರ್ಲ ನಿಗಲಿಗೆ ಸಹಾಯ ಮಲ್ಪಡು ಬೆರಿ ಸಹಾಯದ ಬರಡು ಪಂದ್ ಈ ಪೊರ್ತುಡಿಕೆ ಏನ್ವೆ ಬೊಕ್ಕೊಂಜಿ ಸರ್ ಈತ ಇರ ಒಂಜಿ ಸೈಡ್ ರಂಗಭೂಮಿ ಕುಡೊಂದ್ ಸೈಡ್ ಶಾಲೆದ ಶಿಕ್ಷಕರಾದ ಬೆಂದಿದಾರು ಸೊ ನೆಕ್ ಈಗ ನಾ ಶಾಲೆದಾಗಲ ಸಪೋರ್ಟ್ ಎಂಚತ್ ನಂಚಿನ ರಂಗಭೂಮಿದ ಒಂಜಿ ಸಪೋರ್ಟ್ ಎಂಚತ್ ಒಂಜಿ ರಡ್ಡು ಪಾತೆರಡು ಪನುಲಿ ಪನ್ಲಿ ಐತೆ ಶಾಲೆದ ಬಗ್ಗೆ ಬಂದ್ಕೊಂಡ ಎಂಕಲ್ಲ STMs ದಾಗ್ಲ ಅವಾರ್ಡ್ ಪೋಷಕರ ಅವಾರ್ಡ್ ಜೋಕ್ಲ ಅವಾರ್ಡ್ ಶಿಕ್ಷಕರ ಅವಾರ್ಡ್ ಎಡ್ಡೆ ರೀತಿಯ ಸಪೋರ್ಟ್ ದೇಪಂಡ ಒವೇ ಕಜ್ಜಲ್ ಮಲ್ಪರ ಪೋನಾಗ ಆಗಲ ಬೆರಿಸ ಆಯ್ತನ ಮಾತ್ರ ಎಂಕ್ಲು ಒಂಜಿ ಯಶಸ್ವಿ ಆರ್ ಸಾಧ್ಯ ಎಂಕಲ್ ಇಲ್ಲಡಿಂಚ ಸಪೋರ್ಟ್ ಉಂಡು ಅಂಚೆ ಎಂಕ್ಲು ಮಲ್ಪಂಚದ ಕೆಲಸದ ಜಾಗಡ್ಲ ಎಂಕಲ್ ಸಪೋರ್ಟ್ ಬೋಡ ಆಪುಂಡು ಸೊ ಆ ನೆಲೆಗಟ್ಟಡು ಎಂಕಲ್ ಅಂಡರ್ ಶಾಲೆದ ಪ್ರತಿಯೊರಿಲ್ಲ ಎಡ್ಡೆ ರೀತಿಯ ಎಂಕ್ ಸಹಕಾರ ಕೊಡ್ತೀರಿ ಪ್ರಸ್ತುತ ಏನು ಹೆಚ್ಚುವರಿ ಆದ 2 ತಿಂಗಳ నుంచి ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಪಡುಕೂಡೂರು ಪಂಚಾಯತ್ ಶಾಲೆ ವರ್ಕ್ ಮಾಡ್ತಾನ ಸೊ ಅಲ್ಪದ ಎಂಕಲ STMs ಅಧ್ಯಕ್ಷರನಕ್ಲ ಅವಾರ್ಡ್ ಪೋಷಕರ ಅವಾರ್ಡ್ ಶಿಕ್ಷಕರು ಒಂದು ಎಡ್ಡೆ ರೀತಿಯ ಸಪೋರ್ಟ್ ಮಾಡ್ತಾ ಉಂಡೇರು ರಂಗಭೂಮಿಲ ಶಾಲೆಗಳ ಸಂಬಂಧದ ಪಂಡ ರಂಗಭೂಮಿ ಆಯ್ನಾತ್ ಎಂಕ್ಲು ಆಂಗಿಕ ಭಾವನೆ ಮೂಲಕ ಅವಾರ್ಡ್ ಡೈಲಾಗ್ ವೇರಿಯೇಷನ್ಸ್ ಅವಾರ್ಡ್ ಮಲ್ಪಂಚಾಯತ್ ನಟನೆ ಅವಾರ್ಡ್ ಅಪ್ಪ ಎಂಚೆ ಎಂಕ್ಲು ಇನ್ವಾಲ್ವ್ ಆವಡು ಬೊಕ್ಕ ಒಂಜಿ ಕ್ಲಾಸ್ ರೂಮ್ ವಾ ರೀತಿ ಎಂಕ್ಲು ಅಡ್ಜಸ್ಟ್ಮೆಂಟ್ ಮಲ್ತೊಂದು ವ್ಯವಸ್ಥೆ ಮಲ್ಪೊಡು ಮಲ್ಪಂಚಿದ ನೆಟ್ ಅಂಚೆ ಎಂಕ್ಲು ಪಾಠ ಬರ್ನಾಗ ಪದ್ಯ ಎಂಕ್ಲು ರಾಗಬದ್ಧವಾದ ರಂಗಭೂಮಿ ನೆಲ್ಲಿಟ್ಟು ಎಂಕ್ಲು ಪದ್ಯ ಮಲ್ಪಂಚಿದ ನೆಟ್ ಅವಾರ್ಡ್ ಅಲ್ಪ ನಾಟಕ ಪೂರ ಇಪ್ಪುಣ ಎಂಕಲ್ಲ ಪಾಠಡ್ ಅವೇನು ನಾಟಕ ಅಭಿನಯ ಮಲ್ತದ ಜೋಕ್ಲೆಟ್ ಅಗಲಿಗೆ ಪಾತ್ರ ಹಂಚಿಕೆ ಮಲ್ತದ ವಾ ರೀತಿ ಆಗ್ಲು ಆಂಗಿಕವಾದ ನವರಸ ಎಂಚೆ ಯೂಸ್ ಮಲ್ತ ನೋಡು ಇನ್ನೇ ಪೂರ ಮಲ್ತುಕೊಂಡ ಎಫೆಕ್ಟಿವ್ ಆದ ಎಂಕ್ಲು ಪಾಠ ಮಾಡಿದ್ರಲ್ಲ ಸಹಾಯ ಉಂಟು ಖಂಡಿತವಾದ್ಲ ಸರ್ ಈ ಪ್ರೈವೇಟ್ ಶಾಲೆ ಬೊಕ್ಕ ಸರ್ಕಾರಿ ಶಾಲೆಗೆ ಮಸ್ತ್ ಡಿಫರೆನ್ಸ್ ಉಂಡು ಈ ಒಂಜಿ ವ್ಯತ್ಯಾಸನು ಒಂಚಲ ಎಂಕಲೆ ಬುಡ್ಪಾದ ಪನ್ನಲಿ ಖಂಡಿತವಾದ್ಲಿರ ಸರ್ಕಾರಿ ಶಾಲೆಡೆ ಉಲ್ಲಾರು ಸೊ ಐಕಲ ಪ್ರೈವೇಟ್ ಶಾಲೆ ಉಪ್ಪುನ ಎಲ್ಲೇ ಒಂಜಿ ಡಿಫರೆನ್ಸ್ ಎಂಕಲೆ ಪನ್ನಲಿ ಪಂಡ ಇರ್ನ ಅನುಭವ ಇರು ಒಂಜಿ ಒಂಜಿ ಗವರ್ಮೆಂಟ್ ಶಾಲೆ ಉಲ್ಲಾರ ಅಂಚಾದ ಐತ ಒಂಜಿ ಅನುಭವ ಪನ್ಲೆ ಐತ ಬಗ್ಗೆ ಪಂಡ ಮಸ್ತ್ ವಿಷಯ ಉಂಟು ಸೊ ಸರ್ಕಾರ ನೌಕರ ಸಂಘದ ಅಧ್ಯಕ್ಷರಾದ್ಲೂ ಇಲ್ಲೇ ಸರ್ಕಾರಿ ಕೆಲಸದಲ್ಲೇ ಸರ್ಕಾರಿ ಕೆಲಸ ದೇವರ ಕೆಲಸ ಪನ್ಪೇರು ಸೊ ಆ ರೀತಿಯಾದ ಮಲ್ತೊಂದುಂಡು ನಮ್ಮ ಪನ್ಪುಣ ಆತೆ ಸರ್ಕಾರಿ ಶಾಲೆ ಮಸ್ತ್ ಸವಲತ್ತು ಎಂಗ್ಲು ಕೊರೊಂದಿಲ್ಲ ಸೊ ಆ ಸವಲತ್ತನ್ನು ನಮ್ಮಂಚಿತ್ತ ಟೀಚರ್ಸ್ ನಂಗೆ ಹೆಚ್ಚು ಯೂಸ್ ಮಲ್ತೊಂಡ್ಲೇರು ಜೋಕ್ಲೆಲ್ಲ ಇನ್ವಾಲ್ವ್ ಮಲ್ತೊಂಡ್ಲೇರು ಸೊ ಅವಕಾಶ ನಾವು ಯೂಸ್ ಮಲ್ತೊಂಡು ನಮ್ಮೈತೆ ಬಸ್ ಎಂಕಲಾಡೆ ಬರ್ಪುಂಡು ಮನ್ಪಂಚಿತ್ತ ನೆಟ್ಟು ಇಲ್ಲ ಬಾಕಿಲ್ ಬರ್ಪುಂಡು ಕೆಂಪು ಬಸ್ ಬರ್ಪುಂಡು ಮಂಜಲ್ ಬಸ್ ಬರ್ಪುಂಡು ಒಂಜಿ ಒಂಜಿ ಪ್ರೆಸೆಂಟ್ ಸಿಚುವೇಶನ್ ತೂಂಡ ಜೋಕುಲೇನು ಬಾರಿ ಮುದ್ದು ಮಲ್ತ ತಾಂಕುವೇರು ಬಸ್ ಇಲ್ಲಗೆ ಬತ್ತಂಡ ಅವನ್ ನೆನ್ನುವೇರು ಬಟ್ ಈರ್ ಪನ್ನೆಲ್ಲ ಒಂಜಿ ಕರೆಕ್ಟ್ ಪ್ರೀತಿ ಸರ್ಕಾರಿ ಶಾಲೆ ಸಿಕ್ಕುನ ಪ್ರೀತಿ ಆ ಪ್ರೈವೇಟ್ ಶಾಲೆ ಆತ್ ಸಿಕ್ಕೊಂಡ ಎಂಕು ಗೊತ್ತುಜ್ಜಿ
ಖಂಡಿತವಾದ್ಲ ಒಂಜಿ ಸರ್ಕಾರಿ ಶಾಲೆ ಸುತ್ತಮುತ್ತ ತೂವನೆಲ್ಲ ಗೊತ್ತಾಪುಂಡು ಎಂಕಲ್ ತೂವನ ಗೊತ್ತಾಪುಂಡು ಜೋಕ್ಲಿನ್ ತೂವನ ಗೊತ್ತಾಪುಂಡು ಪಂಡ ಪಿದೇ ಎರೆ ಜೋಕ್ಲಿನ್ ಪಿದೇ ಬಿಡುವಾಗ ಸರ್ಕಾರಿ ಶಾಲೆಗೆ പോകുന്നിಲ್ಲ ಏನೇನ್ ಇಲ್ಲ ಕೂಡ್ಬಾಡಿರೋ ಪ್ರೈವೇಟ್ ಶಾಲೆ ಪ್ಯಾಂಪರ್ಸ್ ಬೇಬಿ ಲಕ್ಕ ಮಲ್ತಂಡಲ್ಲ ಒಂಜಿ ಇಲ್ಲದಾಗಲ್ಲ ಒಂಜಿ ಸಪೋರ್ಟ್ ಬೋರ್ಡ್ ಉಂದ ಎಂಕಲ್ ಲೆಕ್ಕ ಬಡದೆ ಮಂಡ ದುಂಬು ಎಂಕಲ್ಲ ಸರ್ಕಾರಿ ಶಾಲೆ ಕಲ್ತಿನಾಗಲು ಸೊ ಸರ್ಕಾರಿ ಶಾಲೆ ಕಲ್ತಿದ್ದೆ ಇದು ಮುರನಿ SLC ಫಸ್ಟ್ ರ್ಯಾಂಕ್ ಬತ್ತಿನಲ್ಲ ಸರ್ಕಾರಿ ಶಾಲೆ ಕಲ್ತಿನಾಲೆ ಸೊ ಸರ್ಕಾರಿ ಶಾಲೆ ವೈಕ್ಲ ಕಮ್ಮಿ ಇಜ್ಜಿ ಎನ್ನ ಜೋಕ್ಲಿಲ್ಲ ಎನ್ನ ರಡ್ಡು ಜೋಕ್ಲಿಲ್ಲ ಸರ್ಕಾರಿ ಶಾಲೆ ಯಾನ್ ಕಲ್ತಿನ ಶಾಲೆಗೆ ಆಗಲೇನ ಕಡ ಬಿಡುದು ತಗಲೇ ಕಲ ಎಡ್ಡೆ ರೀತಿ ಕಲ್ತು ಕ್ಲಾಸ್ ಫಸ್ಟ್ ಇರಕಲ್ಲ ಬಾರಿ ಖುಷಿ ಅಂಡಿರ್ ನಾ ಪಾತರೆಗೆ ಅಂದ್ ಯಾನ್ ಸರ್ಕಾರಿ ಶಾಲೆ ಕಲ್ತಿ ನನ್ನ ಜೋಕುಲ್ ಲಾಲ್ಪನೆ ಕಲ್ತುಂದುಲ ಪನ್ ಬಾರಿ ಹೆಮ್ಮೆಡ್ ಪಂಡಾರ್ ಇರಗೊಂಜಿ ಗೌರವ ಪೂರ್ವಕವಾದ ಪಂಡಾರ್ ಬಾರಿ ಖುಷಿ ಆಯ್ತು ವೀಕ್ಷಕರು ಪನ್ಪುಣ ಆತೆ ಮಾತೆರ್ಲ ನಿಕಲ ಜೋಕ್ಲೇನ್ ಸರ್ಕಾರಿ ಶಾಲೆಗೆ ಕಡಬಿಡೋಡು ಸರ್ಕಾರಿ ಶಾಲೆ ನನಾತ್ ಬೆಳಗೋಡು ಪನ್ಪುಣ ಅಂಚಿತ್ನ ನೆಟ್ಟಡು ಎಂಕಲ್ ಅಂಚಿತ್ನ ಏತೋ ಜನಕ್ಕೆ ಉದ್ಯೋಗಲ ತಿಕ್ಕೊಂಡು ಸೊ ಜೋಕುಲ ಸಂಖ್ಯೆ ಕಡಿಮೆ ಅನ್ಪುಣ ಈಸೆ ಅಂಡರ್ ಶಾಲೆ ಹೆಚ್ಚುವರೆ ಸೊ ಇಂಚಿನ ಹೆಚ್ಚುವರಿ ಆದ್ ಬೇತೆ ಬೇತೆ ಊರಿಗೆ ಪೋಡಾಪುಂಡು ಸೊ ಆ ಸಮಸ್ಯೆ ಎಲ್ಲ ಎದುರಾಪುಂಡು ಆಯ್ನತ್ ಮಾತ ವೀಕ್ಷಕರ್ಲ ಸರ್ಕಾರಿ ಶಾಲೆ ಕಡಬಿಡ್ಲಿ ಮಸ್ತ್ ಸವಲತ್ತುಲ್ಲ ಅವನ್ ಯೂಸ್ ಮಾಡ್ತಾನೆ ಬಂದು ಕೆನೊಂದುಂಡೆ ಕಡೇಕ್ ಇರು ಪಂಡಾರ್ ಸರ್ಕಾರಿ ಶಾಲೆ ನಂಜಿ ಪುಗಾರಿಯಾರು ಇರುನಂಚಿನ ಒಂಜಿ ಅಧ್ಯಾಪಕರು ಇತ್ತಂಡ ಇಂಚಿತ್ತಿನ ಶಾಲೆ ಮಸ್ತ್ ಬೆಳಗುಂಡು ನನಾತ್ ಒಂಜಿ ಸರ್ಕಾರಿ ಶಾಲೆ ಓಪನ್ ಆಪಿನ ಒಂಜಿ ಪರಿಸ್ಥಿತಿಲ ಬರಡು ಅಂಚ ಉಪ್ಪೋಡು ಪಂಪಿನ ಒಂಜಿ ಅಂಗಲಾಪುಡು ಇರುನಂಚಿನ ಶಿಕ್ಷಕರು ನನಾತ್ ಒಂಜಿ ಸರ್ಕಾರಿ ಶಾಲೆಡ್ ಪುಟ್ಟೋಡು ಅಗಲ ಸರ್ಕಾರಿ ಗೌರವ ಪ್ರಕಾರವಾದ ಒಂಜಿ ಶಾಲೆಯನ್ನು ನಡಪೋಡು ಪಂದ್ ಈ ಪೊರ್ತುಡು ಕೇನೊಂಬೆ ಅಂಚನೆ ಈರ್ಲ ಒಂಜಿ ಜೋಕುಲೇನು ಬಾರಿ ಎಡ್ಡ ರೀತಿ ತೂಪಾರ್ ಬಂದ ಎಂಕಲೆ ಕೇಂದು ಬತ್ತಂಡು ಬಾರಿ ಮೋಕೆದ ಶಿಕ್ಷಕರಿಗೆ ಎಂಕ ತೆರೆದು ಬತ್ತಂಡು ಸೊ ಖಂಡಿತವಾದ್ಲ ಇರೆಗ್ಲ ಒಂಜಿ ಸೊಲ್ಮೇಲ್ ಸಂದಾಯ ಮಲ್ತೊಂದುಲ್ಲೆ ಖಂಡಿತವಾದ್ಲ ಕಡೇಕ್ ಒಂಜಿ ಕ್ವಶನ್ ಸರ್ ರಂಗಭೂಮಿಡ್ ಉಲ್ಲಾರು ಸಂಘಟನೆ ಉಲ್ಲಾರು ಫ್ರೆಂಡ್ಸ್ ಸರ್ಕಲ್ ಉಲ್ಲಾರು ಅಂಚೆನೆ ರಂಗಭೂಮಿಡ್ಲ ಉಲ್ಲಾರು ಈ ಒಂಜಿ ಹೊಸ ಹೊಸ ಪ್ರತಿಭೆ ರಂಗಭೂಮಿಗೆ ಬರಡುಂದಾಂಡ ಇಸೆ ಪಿರ ಪದ್ಯದಿ ಒಂದುಲ್ಲೇರು ಕಾರಣ ಇರೆ ಗೊತ್ತಿಪ್ಪು ಇನಿ ಕೋಡೆಡ್ 14 ಗಂಟೆ ರಾತ್ರಿ ಬತ್ತಂಡ ಐಕ್ ಕಮೆಂಟ್ ಬೇತ ಒಪ್ಪುಂಡು ಅವು ಯಾನ್ ಬಾಯಿ ಬುರ್ದು ಪನೋಡು ಬಂದಿಜ್ಜಿ ಇರೆಗ ಅನುಭವಲ ಒಪ್ಪು ಅಂಚಾದ್ ಹೊಸ ಹೊಸ ಪ್ರತಿಭೆಲ ರಂಗಭೂಮಿಗೆ ಬರಡುಂದಾಂಡ ಅಗ್ಗಲಿಗ್ ವಾ ಒಂಜಿ ಮಾರ್ಗದರ್ಶನ ಬೋರ್ಡು ಅವೇ ನೀರ್ ಎಂಚ ಕೊರ್ಪಾರಿ ಪೊರ್ತುಡು ಫಸ್ಟ್ ದತ್ತ ಪಂಡ ಇತ್ತದ ಜಾಯಮಾನಡ್ ನಮ್ಮ ಟೈಮ್ ಎಂಕ್ಲು ಸ್ಪೆಂಡ್ ಮಾಡ್ಬೋ ರೀತಿ ಆ ರೀತಿಯಿಂದ ಮೋಜಿ ಮಸ್ತಿರ್ ಕಲಪ್ ನಡೆದು ಈ ಒಂಜಿ ನಾಟಕದ ಅಭಿರುಚಿ ಅವಡು ತಾಳಮದ್ಲೆ ಯಕ್ಷಗಾನ ವೀಕ್ಷಣೆ ಇಂಜಿನೇಟ್ ಪೂರ ಎಂಕ್ಲು ಅಭಿರುಚಿ ಹವ್ಯಾಸನ ಬೆಳೆಸೊಂಡ ಎಡ್ಡೆ ರೀತಿ ನಮ್ಮ ನಡಪೆರೆ ಸಾಧ್ಯ ಉಂಡು ಸೊ ರಂಗಭೂಮಿ ಮಸ್ತ್ ದಿಕ್ಕುಡ್ಲ ಉಂಡು ಸೊ ಇರ್ ಪಂಡ್ಲಕ್ಕನೆ ಒಂತೆ ರಂಗಭೂಮಿ ಕುಸಿತ ಬರೋದು ಇತ್ತದ ಕಾಲಘಟ್ಟಡ್ ಸೊ ವೀಕ್ಷಕರ ಸಂಖ್ಯೆ ಕಡಿಮೆ ಆವೊಂದುಂಡು ಅನೆ ದಮದದ ಬಂದು ಈ ವೀಕ್ಷಕರು ಹೆಚ್ಚಾದ ಎಂಕಲ್ ನಾಟಕ ತೂವಡಂಡ ಇಂಕ ಆ ರೀತಿಯಾದ ನಾಟಕ ನಿಂಗೆ ಕೊರೋಡಾಪುಡು ಸೊ ಮಸ್ತ್ ಪ್ರತಿಭೆಲು ಉಂಡು ಆ ಪ್ರತಿಭೆಲು ಏನ್ ಮಲ್ಪಡ್ಪಂಡ ಯೂಸ್ ಮಾಡ್ತಾ ನೋಡು ಸೊ ಭೂಮಿಕ ರಿಜಿಸ್ಟರ್ ಆರಾಡಿ ಮಲ್ಪಂಚಿತ್ನ ಬ್ರಹ್ಮಾಂಡ ಅವ್ರು ರಾಷ್ಟ್ರ ಮಟ್ಟಡ್ಲ ಪುಗರ್ಮೆ ಪಡಿತಿದ್ನ ಸೊ ಅಂಚಿತ್ನ ಒಂಜಿ ಸಂಸ್ಥೆ ಇಪ್ಪನ ಅಲ್ಪ ಬತ್ತು ಜಾಯಿನ್ ಆಯ್ರಡ ಎಡ್ಡೆ ರೀತಿದ ಒಂಜಿ ತರಬೇತಿ ಪಡೆದು ನಮ್ಮ ಪ್ರತಿಭೆಲ್ನ ಕೊರೊಂದು ಮಾತೆರೆಗಳೊಂಜಿ ಪ್ರತಿಭೆಗೆ ಅವಕಾಶ ಮಲ್ತು ಕೊರಲಕ್ಕಲ್ಲ ಆಪುಂಡು ಅವಕ್ಕ ಎಂಕಲ್ ಶಿಕ್ಷಕರೆಲ್ಲ ಕಟ್ಟ ಪಣಗೆ ಎಂಕಲ್ ನಮ್ಮ ಒಂಜಿ ಶಾಲೆಡೆ ಇಂಚಿನ ಪ್ರತಿಭೆಯನ್ನು ಪುಟ್ಟವಡು ದೇಪಂಡ ಅಭಿನಯ ಮಸ್ತ್ ಜೋಕ್ಲೆಗ್ ಇಪ್ಪುಂಡು ಸೊ ಅಭಿನಯ ಎಂಕಲ್ ಕಲ್ಪದು ಮಸ್ತ್ ಜೋಕ್ಲೆಗ್ಲ ಒಂಜಿ ಎಡ್ಡೆ ರೀತಿ ತಯಾರು ಮಲ್ಪಂಚಂತ ಕಜ್ಜೋಕ್ಲ ಎಂಕಲ್ ಜಪ್ಪೋಡ ಆಗ್ಬೋದು ಖಂಡಿತವಾದ್ಲ ಅವೇ ಎಂಕಲ್ ಕಾರ್ಯಕ್ರಮದ ಫಸ್ಟ್ ಪನ್ನಿ ಪ್ರತಿಭೆ ಪನ್ಪಿನವು ಎರ್ನಾಲ ಒಂಜಿ ಸೊತ್ತಾತ್ ಅವು ಪ್ರತಿ ಒರಿಯನ ಬದುಕುಡು ಉಪ್ಪುಂಡು ಕೆಲವೆರವೇನು ಪ್ರಪಂಚದ ಎದುರು ಕನಪೇರು ಕೆಲವೆರವೇನು ತೆರೆ ಮರಿಟ್ಟು ದೀದು ಬದುಕುವೇರು ಅಂಚಿತ್ತಿನ ಒಂಜಿ ಪ್ರತಿಭೆಲೇನು ಎಂಕಲ್ ಲೋಕಗು ತೋಜೋಡು ಪಂದಿ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಅಂಚಾದ ಇರ್ನಂಚಿನ ಒಂಜಿ ಪ್ರತಿಭೆನು ಎಂಕಲಿ ನಾರ್ದು ಬತ್ತದ ಖಂಡಿತವಾದಲ ಇರು ವಾ ಕ್ಷೇತ್ರಡು ಪೋಲೆ ಅವು ಅಧ್ಯಾಪಕರಾದ ಉಪ್ಪಲೆ ಸಂಘಟನೆ ಉಪ್ಪಲೆ ಸ್ವರ್ಣ ಫ್ರೆಂಡ್ಸ್ ಉಪ್ಪಲೆ ಅತನ ಸಮಾಜಮುಖಿ ಕಾರ್ಯನು ಮಲ್ತೊಂದು ಉಪ್ಪಲೆ ಆ ದೇವೇರು ಇರೆಗ್ ನನಾತ್ ಸಮಾಜಮುಖಿ ಕಾರ್ಯలను ಮಲ್ಪುನ ಶಕ್ತಿನು ಕೊರಡು ನನಾತ್ ಎತ್ತರದ ಮಟ್ಟೋಗು ಇರ್ನ ಒಂಜಿ ಅಧ್ಯಾಪಕ ವೃತ್ತಿ ಅಂಚೆನೆ ನಾಟಕದ ಬದುಕುದಾದ ಉಂಡು ಅವು ರಂಗದ ಬದುಕು ಅವು ನನಾತ್ ಎತ್ತರದ ಮಟ್ಟದು ರಂಗನು ಬೀರೋಡು ಪಂದ್ ಈ ಪೊರ್ತುಡು ನಂಬೊಂದು ಬೈದಿನ ದೇವೆರಡಕ್ಕೆ ಏನೊಂದು ಈ ಎಂಕಲ ಒಂಜಿ ಕಾರ್ಯಕ್ರಮಗೂ ಅತಿಥಿಯಾದಿ ಬತ್ತದ ಇರ್ನ ಒಂಜಿ ಅನಿಸಿಕೆಯನ್ನು ಪಟ್ಟೊನ್ನೆಕ್ ತುಂಬು ಹೃದಯದ ಧನ್ಯವಾದ ಪನೊಂದುಲ್ಲೆ ಸೋಲ್ಮೇಲ್ ಸಾರಿರೆಗ್ ಇಂಚಿತ್ನ ಕಾರ್ಯಕ್ರಮ ನನಾತ್ ಏರ್ ತೆರೆ ಮೇರೆಟ್ ವರ್ಕ್ ಮಾಡ್ತಾ ಅಗಲೆ ಪೂರ ಗುರ್ತಿಸ್ನ ಕಜ್ಜಲ್ ಆವಡ್ ನಿಕಲ ಸಂಸ್ಥೆಲ ನನಾತ್ ಉತ್ತರೋತ್ತರ ಅಭಿವೃದ್ಧಿ ಆದ ಇಂಚಿನ ಮಸ್ತ್ ಎಪಿಸೋಡ್ ಲ ಆಪ್ಲಕ್ ಆವಡ್ ಉತ್ತರೋತ್ತರ ಅಭಿವೃದ್ಧಿ ಆವಡ್ ಪನೊಂದು ಈ ಸಂದರ್ಭ ಕೇನೊಂದುಲ್ಲೆ ಥ್ಯಾಂಕ್ ಯು ಸರ್.